Hi friends, good morning. Double ಲೇಯರ್ದ ಮಲ್ಲಿಗೆ ತುಲೆ ಫುಲ್ ಅರಲ್ದುಂಡು, ಮಸ್ತ್ ಅರಲ್ದು ನೀನಿ. ನೆನ್ ತೂಯರೆ ರಡ್ಡ್ ಕಣ್ಣು ಯಾವ್ಜಿ, ಬಾರಿ ಖುಷಿ ಅಣ್ ಕಾಂಡ ಲಕ್ಕದ್ ಬತ್ ಫಸ್ಟ್ ತೂಪಿನಿ ಅನ್ನ ಪಂಡ ನೆಟ್ ಮಸ್ತ್ ಮುಗ್ಗೆತ್ತುಂಡು. ಉಂದು ಕೋಡೆದ ಪೂರ ಹಾಳಾತಿನ ದೆಪ್ಪೊಡು ಇತ್ತಿನ ಪುರಿ ಬೂರುಂಡು ದೈಕ್. ಕ್ಲೀನ್ ಮಂತೊಂದಿತ್ತುಂಡ ಪೂವ ಒಂದಿಪ್ಪುಂಡು. ಬಾರಿ ಖುಷಿ ಆಂಡ್ ತೂದು. ಇಂಚ ಮೂಜಿ ಲೇಯರ್ ಇಪ್ಪುಂಡು. ಉಂದು ಫಸ್ಟ್ ಲೇಯರ್. ಉಂದು ಸಪ್ರೇಟ್ ಸಪ್ರೇಟ್ ಮನ್ಪರೆ ಆಪುಂಡು ಪೂನು. ಉಂದೊಂಜಿ ಲೇಯರ್ ಉಂದು ಮೂಜಿ ಲೇಯರ್ ಉಂಡು. ಸ್ಟೆಪ್ ಬೈ ಸ್ಟೆಪ್ ದೀತಿಲಕ ತೋಜುಂಡು ಎಂಬಕ ತೋಜ್ಪಾವೆ ನಿಕ್ಲೆಗ್. ನೆಟ್ಲ ಕೋಡೆದುಂಡು ಕೋಡೆದೆನ್ ದೆಪ್ಪುಗ. ಉಂದು ಪೂರ ಕೋಡೆದ. ನೆಟ್ಟ್ ಗೊತ್ತಾಪುಂಡು ಮೂಜಿ ಉಂಡು ಪೂ ಯಾನ್ ತೋಜ್ಪಾವೆ. ಉಂದೊಂಜಿ ದಾಸವಾಳ ತೂಲೆ ಪುಟಾಣಿ ದಾಸವಾಳ ಫಸ್ಟ್ ಟೈಮ್ ಆಯ್ನಿ ಇಂಚಿನ ಒಂಜಿ ಮಲ್ಲ ಸೈಜ್ ದ ಇತ್ತುಂಡು ಅವು ದೈ ಸೈಜ್ ದಾದಂದೆ ಗೊತ್ತುಜಿ ಆಂಡ ಉಂದು ತೂಲೆ ಉಂದು ತೂಲೆ ಒಂಜೇ ನೆಟ್ಟ್ ಉಂಡತೆ ನೆಟ್ಟ್ ದಾಸವಾಳ ಈ ಕಲರ್ ಆತುಂಡು ಐತನೆ ಒಂಜಿ ಎಗ್ಗೆಡ್ ಈ ಕಲರ್ದ ಎಲ್ಯ ದಾಸವಾಳ ಆತುಂಡು ದಾದಂದ್ ಗೊತ್ತುಜ್ಜಿ ವಿಷಯ. ಎಂಕಲ್ಲ ಈ ಕರ್ಕ ಪುಳಿತ ಮರ ನೆಟ್ಟು ಫುಲ್ಲು ರಾತ್ರೆ ಬಾವಲಿ ಎನ್ ಮಾಂಟಿರ್ದಕ್ಕ ಸೌಂಡು ಪಟ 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 ಅಂದ್ ಸೌಂಡ್ ಆಪುಂಡು. ಪೂರ ತಲ್ತ್ ಪಾಡ್ದನ್ ತಿರ್ತ್ ಒಂಜಿ ಕೊಡೆ ತಿಕ್ಕುಂಡು ಪತ್ತೊಂಬತ್ತು ದೀತ ಇಟ್ಟೆ. ಈ ಜನ ಸ್ಕೂಲು ಪಿದಡ್ನಿ ವನಸ್ ಆಪಿನಿತ್ತೆ ಕಾಂಡದ ಆಣೆ ತಿಂಡಿಗೆ ಸಜ್ಜಿಗೆ ಮಂತಿತ್ತೆ ಚೂರು ತಿಂಡೆ ಸಜ್ಜಿಗೆ ದಾದರಾಕೆ ಉಂದುವೆ ಐಡ್ದ್ ಬೂರ್ದಿನಿ. ಕೆಲವೆರ್ ಕರ್ಕ ಪುಳಿ ಪನ್ಪೆರ್, ಎಸಲ್ ಪುಳಿ ಪನ್ಪೆರ್. ಉಂದೆನ್ ಸಣ್ಣ ಮೂರ್ದು ದೊಂಬುಗು ನುಂಗಾದ್ದಿಂಡ ಬಾರಿ ಎಡ್ಡೆಗೆ ಉಂದು ಪುಳಿ. ಅವು ಕಾಯಿ ಇಪ್ಪುನಗ ಉಂದು ಇತ್ತೆ ಪರ್ಂದೊಂದು ಬೈದ್ಂಡ್ ಇತ್ತೆ ಆಪುಜಿ. ಉಂದೆ ಒಂಜಿ ಲೇಯರ್ ಒಂಜಿ ಲೇಯರ್ ಕಟ್ಟಾಪಿನ ಚಾನ್ಸ್ ಉಂಡು. ಅಯ್ಯೋ ಕಟ್ಟಾನ್ ನೆತ್ತ ಉಲಾಯಿಡ್ ಒರಿನೆಟ್ ಉಂದು ಒಂಜಿ ಲೇಯರ್ ಉಂದೊಂಜಿ ಕಟ್ಟಾಂಡ್. ಮೂಜಿ ಲೇಯರ್. ಕೋಡೆದತ್ತ ಅಂಚ ಅಂದ್ ಮೂಜಿ ಲೇಯರ್ ಉಂಡು ಬರ್ಪುಜಿ. ಇಟ್ ಒಂಜಿ ಲೇಯರ್ ಬರ್ಪುಜಿ, ರಡ್ಡ್ ಲೇಯರ್ ಶೋಕುಡು ಬರ್ಪುಂಡು. ಉಂದು ಬತ್ತುಂಡು ಉಂದು ಬರೊಂದಿಜ್ಜಿ ಈ ಲೇಯರ್. ಅವು ಲೇಯರ್ ಅತ್ತ್ ತೋಜೋಡು ಅತೆ ರಡ್ಡೇ ಲೇಯರ್. ನೆಟ್ಟಲ ರಡ್ಡ್ ಲೇಯರ್ ಅರಲ್ದುಂಡು, ಉಂದೊಂಜಿ ಅರಲ್ದುಜಿ, ಉಂದು ಅರಲ್ದುಂಡು. ಉಂದ ಮೂಜಿ ಲೇಯರ್ ಸರಿ ಬತ್ತುಂಡ ಉಂದು ಅರಲ್ದುಜಿ. ಅವು ಇಂತ ದಿಪ್ಪೊಡು ಅರಾಲ್. ತುಲೆ ರಡ್ಡ್ ಪೂ ಕಂತಿನ ಐಟ್ ಏತ್ ಪೂ ತಿಕ್ಕುಂಡು ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಆಜಿ ಏಳ್ ಪೂ ತಿಕ್ಕುಂಡು. ಕಟ್ಟುನಕ್ಲ್ ಇಂಚ ಸಪ್ರೇಟ್ ಮಂತ್ ಕಟ್ಟೊಲಿ ಒಂಜಿ ವಿಚಿತ್ರ ಅತೆ ಉಂದು ಇಂಚ ಪೂ. ದುಂಬು ಪೂರ ಎಂಕುಲು ಎಲ್ಯ ಇಪ್ಪುನಗ ಇತ್ತಿಜಿ ಉಂದು ಮಾತ ಇತ್ತೆ ಹೈಬ್ರಿಡ್ ತೋಜೋಡು. ಗಾರ್ಡನ್ ಪರಿಮಳ ಎಡ್ಡೆ ಉಂಡು. ಕ್ರಿಯೇಟೆಡ್. ಉಂದು ಸ್ಮೆಲ್ ಎಡ್ಡೆ ಉಂಡು ನೆತ್ತ. ಬಾಯ್ ವರ್ಷು, ಬಾಯ್ ಬಾಯ್ ವರ್ಷು. ಉಂದು ಪೂರ ಐತಾರೆ ಅನೆಕ್ ಪೂರ ಸೀಡ್ಸ್ ಪಾಡ್ದಿತ್ತೆ. ಇತ್ತೆ ಪೂರ ಒಂಜೊಂಜಿ ಚಿಗುರು ಬೈದುಂಡು, ನೆತ್ತಲ ಚಿಗುರ್ದುಂಡು. ನೆಟ್ಟ್ ಯಾನ್ ಒಯ್ಕ್ ಜೀನಿಯದ ಪಾಡ್ದೆ ಒಯ್ಕ್ ಉಮಿ ಪೂತ ಪಾಡ್ದಿತ್ತೆ ನೆನೆ ಬರೊಂದಿಜ್ಜಿ ನನ ದೈ ತೂದೇ ಎಂಕ್ ಗೊತ್ತಾವೊಡು. ಈ ಫಸ್ಟ್ ದೇಕ್ ಮಾತ್ರ ಶಂಖ ಪುಷ್ಪ ಉಂಡು ಅತೆ ಐತ ಪಾಡ್ದೆ. ಉಂದೊಂಜಿ ಟೈಪುದ ಮಲ್ಲಿಗೆ ಇಂಚ ಆಪುಂಡು. ಉಂದು ವರ್ಷಗ್ ಒರ ಆಪಿನಿ ಇಂಚ ಏಪ್ರಿಲ್ ಟೈಮ್ ಡ್ ಏಪಲ ಆಪಿನಿ ಇಂಚ. ಪರಿಮಳ ಮಾತ್ರ ಮಸ್ತ್ ಪರಿಮಳ ಉಂದು. ಇಂಚ ಮಲ್ಲ ಸೈಜ್ ಮುಗ್ಗೆಲ ಅಂಚನೆ ಮಲ್ಲ ಮಲ್ಲ ಸೈಜ್ ಸೂಜಿ ಸೂಜಿ ಟೈಪ್ ಇಂಚ. ಇರೆ ಮಾತ್ರ ತೂನಗ ನಮಗಿಂಚ ಅಂಗಡಿದ ನಮ್ಮ ಮಲ್ಲಿಗೆ ಉಂಡದು ನಮ್ಮ ಮಿತ್ತುಂಡು ಅಂಚಿನ ಉಂಡು ಇರೆ. ಆಂಡ ಅವು ಅತ್ತುಂದು ಈ ಟೈಪ್ ಬರ್ಪುಂಡು. ಉಂದು ಸುಮಾರು ದೈ ಇತ್ತುಂಡು ಸೈದುಂಡು. ನೆಟ್ಟೆಲ್ಲ ಫುಲ್ಲು ಮಲ್ಲ ಇತ್ತುಂಡು, ಅವೆಲ್ಲ ಸೈತುಂಡು. ಅಲ್ಪ ಒಂಜಿ ಇತ್ತುಂಡು, ಇತ್ತೆ ಉಂದು ಒಂಜೆ ಇಪ್ಪುಂಡು. ಆಂಡ ಪರಿಮಳ ಮಾತ್ರ ಕಟ್ಟುದು ರಾತ್ರಿ ದೇವೆರೆಗ್ ಪಾಡ್ದು ಬುಡೋಡು, ಬಾರಿ ಪರಿಮಳ ಇಡೀ ಇಲ್ಲು ಸೆಂಟ್ರ್ ಅಟ್ಟ ಇಲಕ ಪರಿಮಳ. ಬೊಕ್ಕಲೊಂಜಿ ಬರ್ಸ ಬರೊಡು ಜಾಲಗ್ ಬರಿಯರ ಆಪುಜಿ ಪರಿಮಳಡ್, ಆತ್ ಪರಿಮಳ ಉಂದು. ಇತ್ತೆಂಡ ಉಂದೊಂಜಿ ಟೈಪ್ದ ಅಂಚನೆ ಶಂಕರ್ಪುರ ಮಲ್ಲಿಗೆ ಅಂಚನೆ ಡಬ್ಬಲ ತ್ರಿಬ್ಬಲ ಲೇಯರ್ದ ಉಂಡತೆ ಅವು ಒಂಜಿ ಬೊಕ್ಕೊಂಜಿ ದುಂಡು ಮಲ್ಲಿಗೆ ಉಂಡು ಬೊಕ್ಕ ಜಾಜಿ ನಾಲ್ ಟೈಪ್ದ ಮಲ್ಲಿಗೆ ಉಂಡು ಕಾಕಡ ಉಂಡು ಲಿಚ ರಾವ್ ತಿತ್ತದಾವ್ ಏರಾವ್ ಚಿನ್ನವ ಯಾನವ ಕೇರುಂಡಿಗೆನಾ ಏರ್ ಪನ್ನಿ ಅತ್ತೆ ಬಾಬಾ ಏರ್ ಬಾರಡಿ ಯಾನ ಯಾನ ಚಿನ್ನವ ಚಿನ್ನವ ಬಾಬಾ ನದೆ ಪೋದೆ ಚಿನ್ನು ಓ ಆ ವಾಸನೆ ಅರ್ಪುಂಡು ಮಿತ್ತ ಬೇರು ಸೈದ್ನತ್ತ ವಾಸನೆ ಅರ್ಪುಂಡವು ಇಚ್ಚಪ್ಪ ಮೂಲ ಸೈಜ್ ಅವ್ಲು ಮಾರ್ಗಡ್ ರೋಡ್ ಉಡು ಬೇರು ತುಕೆ ಯಾಲ ಲಿಚ್ಲ ಪೋಪ ತುಕೆ ಅಲ್ಲ ಚಿನ್ನು ಬರ್ಪಲ್ಗೆ ಯಾವ ಯಾನಾ ತಾಯಿ ಯಾ ನಾವು ಅಡೆ ಮುಟ್ಟ ಬರಡ ಚಿನ್ನು ಅಡೆ ಮುಟ್ಟ ಆ ಯಾಲ ಅರ್ಪೆ ಅಂಗನವಾಡಿ ಗೇರು ಚಿನ್ನು ಬರಡ ಯಾನ್ ಬರೋಡ ರಡ್ಡು ಜನ ಬೊಡೆ ಆವಾ ಪೋಯ್ ಅಂಚಂಡ ಯಾಲ ರೋಡ ಬರೋಡ ಅಡೆ ಮುಟ್ಟ ಬಿಡು ಬೊಕ ಪೋವ ಬೊಕ್ಕ ನಿನ್ನ ಅವಶ್ಯಕತೆ ಎಂಕ್ಲೆಗ್ ಇಜ್ಜವ ಅದೇ ಲಿಶು ಅಕ್ಕನ ಅವಶ್ಯಕತೆ ಎಂಕ್ಲೆಗ್ ಇಜ್ಜಿ ಅಡೆ ಮುಟ್ಟ ಒಂಚೂರು ಬಂಗ ಆಪುಂಡು ಅಂಬೆ ಒಂಚೂರು ಬಂಗ ಆಪುಂಡು ಅಡೆ ಮುಟ್ಟ ಐಕೋಸ್ಕರ ಅತ್ತೆ ಅಪ್ಪು ಉಗುರು ಅಗ್ಗ್ಯಾರೆ ಬಲ್ಲಿ ಮಗ ಅಡೆ ಮುಟ್ಟ ಪೋಯ್ ಚಪ್ಪಲ್ ಬಡ ಅರ್ಪ ಪೋ ಉಗುರು. ಪೋಡು ಯಾನ್ ಫಸ್ಟ್ ಪೋಡೆ ಇರ್ಬೇಕು ಹೆಂಗೆ ಕೈ ಕೊರ್ಪಾರ ಎಸಲ್ ಪುಳಿ ಕರ್ಕ ಪುಳಿ ಒಂದು ಮರ ಕರ್ಕ ಪುಳಿತ ನೆಟ್ಟು ಗೊತ್ತೇ ಆಪುಜಿ ಕರ್ಕ ಪುಳಿ ಇತ್ತಿನ ಪಂಡ ಆತ್ ಉಂದು ನೆಟ್ ಇರೆ ಇರತ ನಡುಟು ಪೂರ ಇಟ್ಲ ಪೂರ ಇರತ ನಡುಟ್ಲ ಮಲ್ಲ ಮಲ್ಲ ಕರ್ಕ ಪುಳಿ ಉಂಡು ಗೊತ್ತಾಪುಜಿ ಚಿನ್ನ ಗೊಂಜಾಂಡಲ ತೋಜಿನ ಎಂಕ ಆ ಸೈಡ್ ಪೂರ ತೋಜೊಂದುಂಡು ಉಂಡತೆ ಮಗ ಉಂಡತೆ ಟೀಚರ್ ತೋಜಿಂದೆ ಏತ್ ಮಲ್ಲ ಉಂಡು ಹಾ ಕುಕ್ಕುನ ಮರ ಒಂದು ಕರ್ಕ ಪುಳಿತ ಮರ ಏತ್ ಮರ ಉಂಡು ಎಂಕ್ಲೆಡ ತೆಪ್ಪು ಪೊಯ್ ಬಲೆ ಬರ್ಚಾ ಬರ್ಪಿನ ಪೊಯ್ ನಮ್ ಪೊಯ್ ಗಾಳಿ ಉಂಡು ಪೊಯ್ ಅಲ್ಲಿ ಬರ್ಪೂಜಲ್ಲಿ ಇರೇನು ಮಂಗೆ ಅಟ್ಟನ್ ಪೊಯ್ ಈ ತೂವಚ್ಚಿ ಪೀರ ಪೊಯ್ ಹಾ ನಿಕ್ಲು ಇಲ್ಲು ತೋಜಿನತ ಲಾಲಿಶುನ ಇಲ್ಲ ಅಲ್ಪೊಂಡು ಪೊಯ್ ತಿರ್ತು ತೊಂಪೆ ತಿರ್ತು ತೊಲೆ ಮಗ ಪಾಡು ಕೇರಂಡವ ತೂವಂಪೋ ನಂಪೊಯ್ ಮಗ ನಂಗೆ ಕೇರ ತಿಕ್ಕಿಜಿಂದ ಯಾವ ಅತ್ತೆ ಮಗ ನಂಗೆ ಕೇರ ತಿಕ್ಕಿಜಿಂದ ಯಾವತ್ತೆ ಕರ್ಕ ಪುಲಿತ ಅವು ಹಾಂ ಇತ್ತ ಕುಕ್ಕುದ ಮರ ತೂಪಾವ ನಿಕ್ಲೆಗ್ ಅಂಚೆನೊಂದು ಆತನ ಮಗ ಅಂದೆ ಇಡಲ್ಲಿಗೆ ನೆ ಪೆಜಕ್ಕಾಯಿ ಈ ಮರಟು ಪೆಜಕ್ಕಾಯಿ ತುಲ್ಲಿಗೆ ಅಲ್ಲಿ ಅಲ್ಲ ಅಲ್ಲ ಮರಟು ಪೆಜಕ್ಕಾಯಿ ಅಲ್ಲ ಏತ ಆತನ ಮಗ ಪೆಜಕ್ಕಾಯಿ ಈ ಸರ್ತಿ ನೀಡು ಪಾಡ್ಗ ಚಟ್ನಿ ಮನ್ಪರೆ ಏರೆ ಮಾತ ಪೆಜಕಾಯಿ ಬೋಡು ಕಮೆಂಟೆಡ್ ಪಲ್ಲೆ ನೇ ಮರ ನಿಲ್ಕೆಂಡು ಯಾನ್ಲ ಲಿಶುಲ ವರ್ಷಣ್ಣೆಲ್ಲ ಸೇರ್ದು ಕೊಯ್ದು ಉಪ್ಪುಡು ಪಾಡ್ದೀಪ ಏರೆ ಮಾತ ಬೋಡು ಪಲ್ಲೆ ಪಲ್ಲೆ ಲಿಚು ಕಮೆಂಟೆಡ್ ಪಲ್ಲೆ ನಿಕ್ಲೆ ಎಂಕ್ಲು ಪೆಜಕಾಯಿ ಕೊರ್ಪ ತುಲೆಂಕ್ಲ ಮರಟು ಮಸ್ತ್ ಪೆಜಕಾಯಿ ಆತನು ಅಲ್ಪ ಕುಕ್ಕು ತುಪ್ಪ ಬಲೆ ಬಲೆ ಗಾಯ್ಸ್ ಪಲ್ಲೆ ಮಗ ಆ ವಾ ಬಲೆ ಗಾಯ್ಸ್ ಪಲ್ಲೆ ವಾ ಒಂದು ಬಾತ ಪೋತುಂಡು ಪೊಲೆದುಂಡು ಮರ ಮಾತ ಕುಂಬಾದು ಪೋತುಂಡು ಬಾಬಾ ತಿರ್ತ ತುಲ್ಲೆ ಇಂಚಿ ಬಲ್ಲೆ ಮುಳ್ಳುರ್ದು ಇಂಚಿ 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 ಹಾಂ ಮುಳ್ಳುಲ್ಲ ತುಪ್ಪವೆ ಹಾಕ್ಲಿಕ್ಕೆ ಪೆಜಕಾಯಿ ಗುಜ್ಜೆತ್ತವು ಅವಿಚ್ಚಿ ಮಗ ಸುಮಾರು ದಿನ ಅಣ್ಣತೆ ಬೂರ್ದು ನುಂಗುದು ಪೋದಿಪ್ಪು ಅವು ನುಂಗುದು ಪೋತುಂಡು ಪೆಜಕಾಯಿ ಬಲೆ ಗೊತ್ತುಜ್ಜೆ ಹ್ಞೂ ದಾದೆ ಕೇರೆ ದೂರಡ್ದು ತೋಡು ಕೇರೆ ಉಂಡ ಅಂದ್ ಕುಕ್ಕು ಬೂಡ್ದುಜ್ಜಿ ಮಗೇನಿ ಕುಕ್ಕು ಬೂಡ್ದುಂಡಲ್ಲ ಅಮಿತಂಟಿ ಪೆಜ್ಜಿದೇರ ಅಂದ್ ಅದೇ ಅಮಿತಂಟಿ ಪೆಜ್ಜಿದಿಪ್ಪೋಡು ಇಜ್ಜಿ ಕುಕ್ಕು ಕುಕ್ಕು ಇಲ್ಲ. ಕುಕ್ಕುತ ಮರ ವೈಟ್ ಉಂಡು ಗೋಲಿದ ಮರತ ಇಡೇಟ್ ಇಡೇಟ್ ಉಂಡು ಕುಕ್ಕು ಒಂಜೊಂಜಿ ತೋಜುದು ಇಡೇಟ್ ನೆಕ್ಕರೆ ಕುಕ್ಕು. ಪೆಟ್ರೋಲ್ ಖಾಲಿ ಅಣ್ಣ. ಫ್ರೆಂಡ್ಸ್ ಬೈದೇರಿ ಅಂಗನವಾಡಿ ಪೋಯ್ ಪಾತೆರ್ನಕೆಂಡು ಅತೆ ಏರ್ ಬೈದಿ ನಾವು ಇನ್ನೇರ ಬೈದಿರ್ ಅತೆ ಬಾ ಬಾ. ಲಕ್ಷಣ ಅಂಗನವಾಡಿಗೆ ಬುಡ್ದು ಬತ್ತೆ ಅಂಚನೆ ಎಂಕ್ಲ ನೇಬರ್ಸ್ ಕಾಯಿ ಕೊರ್ದಿತ್ತೆರ್ ಕಜಿಪುದ ಕಾಯಿ ಅಂಚನೆ ತೊಂಜಿ ಸುಕ್ಕ ಮನ್ಪುಗ ಅಂದ್ ಬಾರಿ ಲಾಯ್ಕ್ ಆಪುಂಡು ಕಾಯಿದ ಸುಕ್ಕ ಸುಕ್ಕ ಮನ್ಪುಗ ಅಂದ್ ಸುಕ್ಕ ಮನ್ಪರೆ ಒಂಜಿ 10 ಮುಂಚಿ ದೆತ್ತೊಂದೆ ಅಂಚನೆ ಒಂಜಿ 10 ಎಡ್ಡೆ ಮುಂಚಿಲ ಪಾಡೊಂದುಲ್ಲೆ ಎಡ್ಡೆ ಮುಂಚಿ ಪಾಡ್ದಾದ್ ಒಂಜಿ ಒಂಜಿ ಪುಂಡಿದಾತ್ ಕೊತ್ತಂಬರಿ ಒಂಚೂರು ಜೀರಿಗೆ ಅಂಚನೆ ಓಮ ಓಮ ಪಾಡೊಡೆ ನೆನೆಪುಡು ಪಾಡೊಡು ದಾಯೆ ಬಾರಿ ಗ್ಯಾಸ್ಟಿಕ್ ಕಾಯಿ ಓಮ ಪಾಡ್ಜಿನ ತಿಗಲೆ ಪೊತ್ತರೆ ಪೂರ ಸ್ಟಾರ್ಟ್ ಆಪುಂಡು ಓಮ ಪಾಡೊಡೆ ನೆನೆಪುಡು ಮಸಾಲ ಫ್ರೈ ಆಯಿ ಬೊಕ ನೆಕ್ಕ್ ಚೂರು ಬೇವುರೆಲ್ಲ ಜಾಸ್ತಿ ಪಾಡೊಂದುಲ್ಲೆ ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು ಬೇವುರೆ ಜಾಸ್ತಿ ಪಾಡ್ನೆ ಅತ್ತ್. ನೆಕ್ಕ್ ನನ ಬೊಳ್ಳುಳ್ಳಿ ನೀರುಳ್ಳಿ ಬೊಳ್ಳುಳ್ಳಿ ನೀರುಳ್ಳಿ ಆಪ್ಷನಲ್ ಕೆಲವೆರ್ ಪಾಡುವೆರ್ ಕೆಲವೆರ್ ಪಾಡುಜೆರ್ ಯಾನ್ ಪಾಡುವೆ. ಕಾಯಿನ ಮಾಮಿ ಮೂರ್ದು ಕೊರೊಂದುಲ್ಲೆರ್ ಮಾಮಿ ಪನೊಂದಿತ್ತೆರ್ ಕಾಯಿ ಮೂರ್ನಗ ಕೈ ಕೊಂತೆ ತಾರೆದೆಣ್ಣೆ ಪೂಜೊಡುಗೆ ಆರ್ ಪೂಜಿಜ್ಜೆರ್ ಆಂಡ ಎಂಕ್ಲೆ ಪನ್ಪುನಾರ್ ಏರ್ಲ ಪೂಜುನಂಡ ತಾರೆದೆಣ್ಣೆ ಚೂರು ಪೂಜೊಡುಗೆ ಅಪಗ ಕೈ ಕನೇರ್ ಆಪುಜಿ ಇಜ್ಜಿಂಡ ಕಪ್ಪು ಕಲೆ ಬರ್ಪುಂಡು ಐಟ್ ಒಂಜಿ ಮಾಯನೆ ಇಪ್ಪುಂಡು ಅತೆ ಅಂಟ್ ಕನೇರ್ ಅವು ಕೈಕ್ ಪತ್ತ್ ಕೈ ಕಪ್ಪಾಪುಂಡು ಬಿರೆಲ್. ಐಡ್ದ್ ಬೊಕ್ಕ ಮೂರ್ದು ನಮ್ಮ ಪುಳಿತ ನೀರುಗ್ ಪಾಡೊಡು ಇಜ್ಜಿಂಡ ಕಾಯಿ ಕಪ್ಪಾಪುಂಡು ಪುಳಿತ ನೀರುಗ್ ಪಾಡ್ಂಡ ಕಪ್ಪಾಪುಜಿ ಆರ್ ಪುಳಿತ ನೀರು ಮಂತ್ ದೀತೆರ್ ಬನಲೆಡ್ ಐಕೆ ಮೂರ್ದು ಮೂರ್ದು ಪಾಡೊಂದುಲ್ಲೆರ್. ಬುಲೇದ್ ಕಾಯಿ ಬುಲೇದ್ ಕಾಯಿ ಆಂಡ ಟೇಸ್ಟ್ ಇಪ್ಪುಂಡು ಕಾಯಿ ಲತ್ತಾಂಡ ಆತ್ ರುಚಿ ಬರ್ಪುಜಿ ಉಂದು ಲಾಯ್ಕ್ ಇತ್ತುಂಡು ಕಾಯಿ. ಯಾನ್ ಇತ್ತೆ ನೆಕ್ಕೆ ಬೊಳ್ಳುಳ್ಳಿಲ ನೀರುಳ್ಳಿಲ ಪಾಡ್ದು ಮಸಾಲನ್ ಫಸ್ಟ್ ಕಡೆಪೆ ಮಸಾಲ ಕಡೆಯಿ ಬೊಕ್ಕ ಐಕೆ ಒಂಜಿ ಗಡಿತತ್ ತಾರಾಯಿ ಪಾಡ್ದು ಒಂಜಿ ಸುತ್ತು ಒಂಜಿ ರೌಂಡ್ ತಿರ್ಗಾಂಡ ಯಾವುಂಡು ಮಸಾಲ ರೆಡಿ ಆಂಡ್. ಕಾಯಿ ಜಪ್ಪುಜ ಎಲ್ಲೆಲ್ಲೆ ಬಂಗುಡೆ ಕೊಡೆ ಬಯ್ಯರ್ದೆ ತೊನ್ನಿ ಒಂತೆ ಮೀನು ಕೋಡೆ ರಾತ್ರಿ ಫ್ರೈ ಆತಂಡು ಮಸಾಲ ಕಮ್ಮಿ ಇತ್ತುಂಡು ಕೋಡೆ ಐಕೋಸ್ಕರ ಒಂತೆ ಮೀನು ದೀತಿನ ಅಂಚನೆ. ಉಪ್ಪು ಸರಿ ಉಂಡಾ? ಕಾಯಿಗ್ ಪುಳಿಲ ಒಂಚೂರು ಮಂಜಲ್ಲ ಪಾಡ್ದು ಕನೇರ್ ಕಾರಿಯರೆ ದೀತ. ಬಂಗುಡೆಗ್ ಮಸಾಲ ಬೂರುಂಡು ಮೀನ್ ಫ್ರೈ ಇಲ್ಲ ಎಲ್ಲೆಲ್ಲೆ ಬಂಗುಡೆ ಮಾತ್ರ ಲತ್ತು ಫ್ರೆಶ್ ಉಂಡು ಮಾತ್ರ. ಕಣ್ಣು ಸರಿಗೆ ಸಾಫ್ಟ್ ಆಗಿ ಇನ್ನು ಅಮಿತಕ್ಕನ ಏಡುಲು ಬಾರಿ ಬುಲಿಪ್ಪ. ಕಾಯಿ ಬೇಯರ ದಿನಗಳ ಅಂಚನೆ ನಮ್ಮ ಒಂಚೂರು ಪುಳಿ ಪೊಜಂಗು ದಿನ ನೀರು ಪಾಡೊಡು ಅಪಗ ಕಾಯಿ ಕಪ್ಪಾಪುಜಿ ಇಜ್ಜಿಂಡ ಒಂಥರ ಕನೇರ್ ಕಲರ್ ಬರ್ಪುಂಡು ಒಂಚೂರು ಪುಳಿ ಪೊಜಂಕ ದೀದಿತ್ತೆ ಆ ನೀರನ್ನೆಕ್ಕ ಪಾಡುವೆ ಅಂಚನೆ ಚೂರು ಉಪ್ಪುಲ ಪಾಡೊಡು ಒಂಜಿ 5 ನಿಮಿಷಡ್ ಬೇಯ್ಪುಂಡು ಕಾಯಿ ಕಾಯಿ ಜಲ ಕಾಯಿ ಜಿಂಜ ಪೊರ್ತುದಲ ದೆತೊನುಜಿ ಬೇಯರೆ ರಪ್ಪ ಬೇಯ್ಪುಂಡು ಒಂಚೂರು ಮಂಜಲ್ದ ಪೊಡಿ ಪಾಡ್ದು ಬೇಯ್ಪಂಡ ಕಾಯಿ ಬೇಯ್ತುಂಡು ಒಂಜಿ ಬೇತೆ ಪ್ಲೇಟ್ಗ್ ದೆತೊಂಡೆ ಅವೇ ಬನಲೆಡ್ ಒಗ್ಗರಣೆ ದೀವೊಂದುಲ್ಲೆ ಫಸ್ಟ್ ರಡ್ಡ್ ಬೊಳ್ಳುಳ್ಳಿ ಪಾಡಿಯೆ. ಬ್ರಾಹ್ಮಿಣ್ಸ್ನಕುಲು ಪೂರ ಇತ್ತೆ ದೇವಸ್ಥಾನಡ್ ಅತ್ತಂಡ ಬೇತೆ ಕಡೆಟ್ ವನಸುಗು ಕಾಯಿದ ಕಜಿಪು ಮಂದಿತ್ತಿನ ಬೊಳ್ಳುಳ್ಳಿ ಯೂಸ್ ಮನ್ಪುಜೆರ್ ಆಂಡ ನಮ ಇಲ್ಲಡ್ ಕಜಿಪು ಮನ್ಪುನಗ ಯೂಸ್ ಮನ್ಪೊಡಾಪುಂಡು ಪಂಡ ಕಾಯಿ ಮಸ್ತ್ ಗ್ಯಾಸ್ಟಿಕ್ ಅತೆ ಐಕೋಸ್ಕರ ಬೊಳ್ಳುಳ್ಳಿ ಫ್ರೈ ಆನಗ ದಾಸೆಮಿಲ ನೀರುಳ್ಳಿ ಅಂಚನೆ ಬೇವುರೆ ಪಾಡ್ದು ಒಗ್ಗರಣೆ ಫ್ರೈ ಮಂತೊಂದುಲ್ಲೆ. ನೆಕ್ಕೆ ಯಾನ್ ಒಂಜಿ ಟೊಮೆಟೊಲ ಕಟ್ ಮಂತ್ ಪಾಡುವೆ ದಾಯೆ ಪಂಡ ಕಾಯಿದ ಕಜಿಪು ಏಪಲ ನಮ ಒಂಜಿ ತರಕಾರಿ ಮಿಕ್ಸ್ ಮಂತುದೆ ಮನ್ಪೊಡುಗೆ ಅಂಚನೆ ಮನ್ಪರೆ ಬಲ್ಲಿಗೆ ಐಕೋಸ್ಕರ ಒಂಜಿ ಟೊಮೆಟೊಲ ಪಾಡುವೆ ಅವುಲ ಆಯಿಲ್ಡ್ ಲಾಯ್ಕ್ಡ್ ಫ್ರೈ ಆವೊಡು ಟೊಮೆಟೊ ಟೊಮೆಟೊ ಲಾಯ್ಕ್ಡ್ ಫ್ರೈ ಆಂಡ್ ಇತ್ತೆ ಕಡಿತಿನ ಮಸಾಲನ ನೆಕ್ಕ್ ಪಾಡುವೆ ಮಸಾಲಲ ಅಂಚನೆ ಎಣ್ಣೆಡ್ ಚೂರು ಫ್ರೈ ಆವೊಡು. ಮಸಾಲೆಗೆ ಏತ್ ನೀರು ಬೋಡು ಆತ್ ನೀರು ಮೈತುದು ಉಪ್ಪುಲ ಬೆಲ್ಲಲ ಪಾಡುವೆ ಕಾಯ್ದ ಕಜಿಪುಗು ಬೆಲ್ಲ ಕಂಪಲ್ಸರಿ ಪಾಡೊಡು ಅಪಗನೆ ಟೇಸ್ಟ್ ಬರ್ಪಿನವು ಬೆಲ್ಲಲ ಉಪ್ಪುಲ ಪಾಡ್ದಿತ್ತೆ ಒಂಜಿ ಮಿಕ್ಸ್ ಕೊರ್ಪೆ. ಬೊಕ್ಕ ಗಸಿ ಮನ್ಪುನಂಡ ತಾರೆ ಒಂತೆ ಜಾಸ್ತಿ ಸಣ್ಣ ಆವೊಡು ಕುದಿಯರೆ ಬಲ್ಲಿ ಸುಕ್ಕ ಗಂಡ ಮಾತ್ರ ಒಂಜಿ ಸುತ್ತು ಮಾತ್ರ ತಿರ್ಗಾವಡು ತಾರಾಯಿನ. ಕಾಯಿ ಏಪಲ ಸುಕ್ಕನೆ ಎಡ್ಡೆ ಟೇಸ್ಟ್ ಆಪಿನಿ. ಕೋರಿ ಸುಕ್ಕದ ಲಕ್ಕನೆ ಆಪುಂಡು ಕಾಯಿ ಸುಕ್ಕಲ. ಟೇಸ್ಟಿ ಆಯಿನಂಚಿನ ಕಾಯಿ ಸುಕ್ಕ ರೆಡಿ ಆಂಡ್. ಸೂಪರ್ ಆದಿತ್ತನ ಕಜಿಪು. ಎಂಕಿತ್ತೆ ಎಡಿಟಿಂಗ್ ಮನ್ಪುನಗ ಬಾಯಿಡ್ ನೀರು ಬರೋದುಂಡು ಕಾಯ್ದ ಕಜಿಪು ತೂನಗ. ಕೋರಿ ಕಜಿಪುದ್ಲ ಬಾರಿ ಶೋಕ ಆದಿತ್ತುಂಡು. ಒಂಚೂರು ತಟ್ಟಿರ್ದಿಯರದಿತ್ತೆ ಒವ್ವೆ ಕಜಿಪು ಸ್ಪೆಷಲ್ ಕಜಿಪು ಒವ್ವೆ ಮಂತಂಡಲ ಒಂಜಿ ತಟ್ಟಿರ್ದಿಪ್ಪುನಂಚಿನ ಕ್ರಮ ಉಂಡು. ರಡ್ಡ್ ಉಪ್ಪು ಪಾಡ್ದ್ ತಟ್ಟಿರ್ದಿಯೆ. ಕಾಯ್ದ ಕಜಿಪಾದ್ ಕಾಯ್ದ ಕಜಿಪುಡು ಪುಂಡಿ ತಿನ್ನೊಂದುಲ್ಲಲ್ ಕೋಡೆದ ಕೋಡೆದ ಪುಂಡಿ ಇತ್ತು ನಾವೇನ ಸಿಕ್ಕೆ ಬರ್ಪೇನ್. ಶೋಕಾತನಿ ಕಜಿಪು. ಕೋರಿದ ಕಜಿಪ ಟೈಸಾನ. ಟೈಸನ್ ಟೈಸನ್ ಸುಕ್ಕ. ಸುಗಂಡ. ಉಪ್ಪು ಖಾರ ಚೀಪೆ ಪುಳಿ ಸರಿ ಉಂಡು ಪೂರ. ಪೂರ ಕರೆಕ್ಟ್ ಇತ್ತಂಡ ಕಾಯ್ದ ಕಜಿಪು ಸೂಪರ್ ಆಪುಂಡು. ಎಂಕ್ ಮಸ್ತ್ ಇಷ್ಟ. ಅಂಡ ಇತ್ತೆ ವಾಯಿಗ್ ಮಾತ ಆಪುಜತ, ವಾತಾಗ್ ಮಾತ ತಿನ್ಯರೆ ಬಲ್ಲಿ. ಅಂಡಲ ರಡ್ಡ್ ಪೀಸ್ ತಿನ್ಪೆ. ಎಡ್ಡೆ ಮುಂಚಿ ಓಮ ಪೂರ ಪಾಡ್ದೆ. ಇಂಗ್ ಪಾಡ್ಯರೆ ಒಂಜಿ ನೆನಪಿಜ್ಜಿ ಎಂಕ್. ಒಗ್ಗರಣೆಗ್ ಪಾಡ್ದ್ ಬಿಡಾತು. ನೆಟ್ಟೆ ಉಂಡು ಏಡುಲು ಎಕ್ಕಾಡ್ ಸುರು ಮಂತುದ ಅಮ್ಮೆ ಅಮ್ಮೆ ಅಂದ್. ಅಂಕುಲು ಪಾತೆರ್ನಗ ಉಂತಾತ್ ಕೆಬಿ ಕೊರ್ಪುಂಡು. ಇನ್ನು ಉರುವ ಅವರಿಜ್ಜ ಅತದೆ ಚಿನ್ನು ಪಾತ್ರೆ ಅಕುಲು. ಒಂಜಿ ಮಿತ್ತ್ ಬೈದ್ ನಾಂದ್ ನೆಟ್ಟೆ ಬರ ಬರ ಕೇಂಡು ಅತ ತೋಡುಗು ಜೈದು ನೆಟ್ಟೆ. ಬಯ್ಯದ ಚಾ ಪಾರ್ದ್ ಮಿತ್ತ್ ಬತ್ತೀನಿ. ಮಲ್ಲಿಗೆ ಇನಿ ಮಗಲ್ ಕೊಯ್ತೀನಿ. ಹಾಲು ಕೊಯ್ಂಡ ಚೆಕ್ ಮನ್ಪರೆ ಬರ್ಪೇನ ಒರಿದಿಪ್ಪುಂಡು. ರಾಜೋಲ್ ರೋಡ್ ಉಲ್ಲೆ ನಾಳೆ ಬಾ. ಇನಿ ಪುರಾಡ ನಾಟಕ ಪುದರದಿತ್ತುಜಿ. ಕೋಡೆ ಇತ್ತನಿಗೆ ಕೋಡೆ ವೈರಲ್ ವೈಶಾಲಿ. ಇನಿ ಪುದರದಿತ್ತುಜಿ ಅವು ದುಂಬುದ ನಾಟಕ ಓಲ್ಡ್. ಯಾನ್ ಅವೆನ್ ಏತೋ ಸರ್ತಿ ಸೀಡಿ ತೂತೆ. ಮಸ್ತ್ ಇಷ್ಟ ನಾಟಕ, ಮಸ್ತ್ ಕಾಮಿಡಿ. ಅಂಚ ಬೂಬಣ್ಣನ ಕೆಬಿಕೆನಿಜಿ ಬೂಬಣ್ಣಗ ಅವು ಪೋರ ಆಸೆ ಇತ್ತು. ನಾಂಡ ಮೇರೆಗೆ ಡ್ಯೂಟಿ ಒರ್ಮ ಗಂಟೆಗೆ ಅಂದ್ಲೆ ತೊಂಬತ್ತೆರೆ ಕಡು ಎನ್ ಎನ್ಮರೆಗೆ ಪಂಡೇರೆ ಎನ್ಮರೆ ಬಂದು ಒರ್ಮ ಅವು ಶುರುವಾನಾಗ. ಅಂಚ ತೂವೊಡು ಮೇರ್ ಪನ್ಪೆರ್ ಎಂಬತ್ತೆಕ ಪೋಯಿ ಇಂದಾರ್ ಬನ್ನಗನೆ ಪತ್ತು ಕಾಲ ಆಪುಂಡು. ಬೊಕ್ಕ ಪಿದಾಡ್ದ್ ಒಂಜಿ ಪತ್ತಾರೆ ಮುಲ್ಪಡ್ದ್ ಪೋನಗ. ನಾಟಕ ಲೇಟ್ ಸ್ಟಾರ್ಟ್ ಆಂಡ ಪೋಡುಂದು ಉಂಡು. ತೂವೊಡು ದಾದ ಆಪುಂಡುಂದು. ಅಪುರ ಎಲ್ಲ ಒಂಜಿ ದೀತೊಡು ಅಕುಲು. ಅಪ್ಪ ಜೋಕ್ಲೆಗ್ಲ ಒಂಜಿ ರಜೆ ಮಾತ ಇಪ್ಪುಂಡು. ಇತ್ತೆ ವರ್ಷಗ್ ಆಸೆ ಉಂಡು ಬರಿಯರೆ. ಆಗೆಲ್ಲ ಇಂಗ್ಲೀಷ್ ಎಕ್ಸಾಮ್ಲು ಉಂಡು. ನಾಟಕ ಏತ್ ಪಂಡಲ ಒಂಜಿ ಗಂಟೆ ಅವು ಮುಗಿನಾಗ ರಾತ್ರೆ. ಅಂಚ ಜೋಕ್ಲೆನೆ ತೋಪುಜಿ. ಆಲ್ ಬತ್ತಲ್ಡ ಆಯ್ಗ್ ಆಪುಜಿ. ಅಂಚ ಆಲ್ ಬರ್ಪುಜಿ ಪಂಡಲ್. ಯಾನ್ಲ ಮೇರ್ಲ ಪೋಪಿನಿ ತೂಕ ದಾದ ಆಪುಂಡುಂದು. ಆಂಡ ಪೋಪಿನಿ ಕನ್ಫರ್ಮ್ ಇಜ್ಜಿ ಪೋಪಿನ. ವೆದರ್ಲ ಒಂಥರ ಉಂಡು ಬರ್ಸ ಬರ್ಪಿಲಕ. ದೂರೊಡು ತೆಡಿಲ್ಲ ಕೇಂಡು. ನನ ಒಂಜಿ ಜಾತ್ರೆ ದಪಗ ಇಂಚನೆ ಮಧ್ಯಾಹ್ನ ಬೊಕ್ಕ ತೆಡಿಲ್ ಸುರು ಆಪುಂಡು. ಚೆಂಡು ದಪಗಂತೂ ತೆಡಿಲ್ಲ ಬರ್ಸಲ ಆಪುಂಡು ಒರೊರ ಬಯ್ಯಗ್. ರಡ್ಡ್ ಮೂಜಿ ವರ್ಷ ದುಂಬು ಬಯ್ಯಡ್ ಬಾರಿ ಕಡೆ ಚೆಂಡುದಾನಿ ತೆಡಿಲ್ ಎಂಕುಲು ಪೋದಿತ್ತ. ಮಲ್ಲ ಮಲ್ಲ ತೆಡಿಲ್ ಒಂಜಿ ಮೆಟ್ ಒಂಜಿ ಮೆಟ್ ಬರ್ಸ ವರ್ಷನ ವಾ ಗೊಬ್ಬೆ ಪೋಡಿದ್ ತೆಡಿಲ್ಗ್ ಲಟ ಲಟ ಅಂದ್. ಅಂಚ ಪೂರ ಬರಿಯರಿಲ್ಲಿ ಪಾಪ ಸಂತೆ ಪೂರ ಪಾಡ್ದಿತ್ತಿನಕ್ಲೆ ಲಾಸ್. ಪಾಪ ಲೋನು ಸಾಲ ಮಾತ ಮಂತುದು ಪಾಡುವೆರ್ ಮುಲ್ಪ ಸಂತೆ ಬತ್ತುದು. ಪಾಪ ಅಕ್ಲೆಗ್ಲ ಲಾಸ್ ಆತೆ ಅಂಚ ಬರ್ಸ ಬತ್ತಂಡ. 10:30 ಗಂಟೆಗ್ ನಾಟಕ ಪಿದಾಡ್ನಿ. ಎಕಡ್ ಪೋಪಿನೆಡ್ ವರ ಮನಸ್ಸಿತ್ತುಂಡು. ಆಂಡ ವರ್ಷಗ್ ಎಕ್ಸಾಮು ಯಾನ್ ಒರ್ತಿ ಪೋಪಿನ ಸರಿ ಆಪುಜಿ. ಅಲೆನ್ಲ ಲೆತ್ತೊಂದು ಆಯ್ಗ್ ಬೊಕ ಬೇಜಾರ್ ಆಪುಂಡು. ಪೋಪುಂಡ ಯಾನ್ ಒರ್ತಿ ಪೋಡು. ಅಂಚ ಬೊಕ ಪೋಯಿಜಿ. ಇತ್ತೆ ಮೇರ್ ಬತ್ತಾಕ ಪಂಡೆರ್ ಬಲ ಬಲ ಪುದರ್ಕ ಪುದರ್ಕ ಅಂದ್. 10:30 ಆಂಡ್. ಇತ್ತೆ ಪಿದಾಡೊಂದುಲ್ಲ ರಡ್ಡ್ ಜನ. ವರ್ಷಗೊರ ಬರಿಯರೆ ಮನಸ್ಸಾವೊಂದುಂಡು ಆಂಡ ಬೊಡ್ಚಿಂದ್. ಸರಿ ನಾಟಕದೋಲು ಬಾರಿ ಫುಲ್ ಆತನ್ಗೆ ಚೇರ್ ಲೆಜ್ಜಿಗೆ ಒಂಜಿಲ ಬೊಕ ಹೊಂತಾಂಡಲ ತೂದು ಬರ್ಕ ಬಂದು ಬಿದಾಡಿಯ. ನಾಟಕ ಬಾರಿ ಲಾಯ್ಕ್ ಇತ್ತುಂಡು. ರಶ್ ತುಲೆ ಒಂಜಿ ಅರ್ಧ ಗಂಟೆ ಇಂಕ್ ಉಂತಾರೆ ತಿಕ್ಕುಂಡು. ಬೊಕ ಒಂಜಿ ಏರ ಚೇರ್ ಕೊರಿಯೆರ್ ಪುಣ್ಯಾತ್ಮೆರ್ ಐದಕೊಂತೆ ಕುಲ್ಲಿಯೆ. ಫುಲ್ಲು ರಶ್ ತೂಲೆ ನಾಟಕ ಎಂಡ್ ಆವೊಂದು ಬತ್ತುಂಡು. ಆಂಡಲ ಒಂಜಿ ಜನಲ ಏರ್ಲ ಪಂದಿಜೆರ್ ಫುಲ್ಲು ರಶ್ ಉಂತುದೇ ಇತ್ತೆರ್ ಮಾತೆರ್ಲ. ಎಂಕ್ಲ ಒಂಜಿ ಐಸ್ ಕ್ರೀಮ್ ತಿನ್ಕಂದಾಂಡ್ ಕಾಲ್ ಕಮ್ಮಿ ಒಂಜಾಂಡ್ ಗಂಟೆ ಈ ಟೈಮ್ ಈ ಟೈಮ್ ಎಂಕ್ ಐಸ್ ಕ್ರೀಮ್ ತಿನ್ಕಂದಾಂಡ್ ಮಾತೆರ್ಲ ತಿನ್ನ ತಿನ್ಪುನ ತೂದು. ಅಂಚ ಎಂಕುಲ ಒಂಜಿ ಐಸ್ ಕ್ರೀಮ್ ದೆತ್ತೊಂದು ಪಿದಾಡಿಯ. ಚೆಂಡದ ಕಂಡಡ್ ಸಭೆ ತೂಲೆ, ಜಾತ್ರೆದ ಲಕನೆ ಉಂಡು ಸಭೆ.